ಹಾಯ್ ನಮಸ್ಕಾರ ಮಾತಿರಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಇನಿ ಬ್ಯಾಂಗ್ಳೂರು ಎನ್ನ ಥರ್ಡ್ ಡೇ ಸೊ ಏತು ದಿನ ಒಳ್ಳೆ ಯಾನ ನಿಕಲಿಗೆ ಗೊತ್ತಾಗ್ಬೋದು ಬೊಕ್ಕ ಇನಿ ಈತೆ ಮಧ್ಯಾಹ್ನ 3 ಗಂಟೆ ಆತಂಡು ಫ್ರೆಶ್ ಅಪ್ ಆತ ಇಂಕುಲ್ ಪಿದರ್ದ ಆ್ಯಕ್ಚುಲಿ ಕರೆಕ್ಟಾದ ಪ್ಲ್ಯಾನ್ ಅನ್ನು ಗೊತ್ತುಜಿ ಬಟ್ ಮೀದಂತೂ ಯಾನ್ ಬೇಗ ಪಿದಾಡ್ದೆ ಎನ್ನ ಸಿಸ್ಟರ್ ಪೂರ ಪಿದಾಡೊಂದುಲ್ಲ ಇರ್ತಿತ್ತಡು ತನೇಶ್ ಪಿದಾಡ್ದು ರೆಡಿ ಅದು ಪೋತ್ ತಿರ್ದುಕುಲ್ದೆ ಮೇ ಬಿ ಶಾಪಿಂಗ್ ತೋಜೋಡು ಅವು ಆಯ್ ಬೊಕ್ಕದಾದ ಪ್ಲ್ಯಾನ್ಸ್ ಇಲ್ಲಕ್ಕೆ ಬರ್ಪನ ಪಿರ ಅಲ್ಪನೆ ದಾದಾಣದ ಬೇತೆ ಹೋಪನ ಹಿಂಗೆ ಗೊತ್ತುಜಿ ಬಟ್ ವಾಟ್ ಎವರ್ ಇಟ್ ಇಸ್ ನಿಕಲ್ ನೋಟ್ ಅಂತೂ ಶೇರ್ ಮಾಡ್ತೆ ನಿಕಲ್ ವೀಡಿಯೋ ಥ್ರೂ ಏನೋ ಉಪ್ಪರ್ ಥರ್ಡ್ ಡೇ ದಾದ ಮಾತಾಡು ಬ್ಯಾಂಗ್ಳೂರು ಇಂಕುಲ್ ದೂರ ಪೂರ ಪೋಯ ಅಂದು ನಿಕಲ್ ನೋಟು ಶೇರ್ ಮಾಡ್ತೆ ಸೊ ಇನ್ನಿತ ವೀಡಿಯೋನು ಶುರು ಮಾಡ್ಬೇಕನ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಈಗ ಏನೈತೆ ತಿರ್ತು ಪೋಪೆ ಮೇ ಬಿ ಹಾಕು ಪಿದವ್ರದ್ದು ರೆಡಿ ಆಗ್ತಿರೋದು ಅದನ್ನ ಕಲೆ ಗೊತ್ತು ನಾನು ತಿರ್ತು ಬರೋಂದಿಜಿ ಪಂಡ ಮೇ ಬಿ ನಾನು ವೀಡಿಯೋ ಮಲ್ತೊಂದಿಲ್ಲ ಎಂದು ಟ್ರೈಪೋರ್ಡ್ ಕಾಣದಿಜಿ ನಾನು ಅಂಚದಿತ್ತೆ ನಾನು ಮೂಲೊಂಜಿ ಗೇಟ್ ಉಂಡು ಕರ್ಬದ ಅದೇ ಮುಲ್ ತೋಜುನತೆ ಕರ್ಬದ ಬಾಕಿಲ್ದ ಪಿದ ಒಂಜಿ ಕರ್ಬದ ಒಂಜಿ ಡೋರ್ದಲ್ಲೇ ಕೊಪ್ಪುನತೆ ಐತ ಲಾಕ್ಗೆ ಎನ್ನ ಮೊಬೈಲ್ ನದಿದ್ದು ನಿಂಕಲ್ಲೊಟ್ಟು ಪಾತಿರೊಂದಿಲ್ಲ ಈಜಿನ ಇಂಚನೆ ಪತ್ತೊಂಡ ಹೆಂಗೆ ಕೈ ಬೇನೆಲ್ಲ ಹಾಕೊಂಡು ఒక ಚೂರು ಪಾತಿರ್ದು ರಪ್ಪದಿದ್ದು ಬಿಟ್ಟು ಅಂಚೆ ಈ ಲಾಕ್ದ ಮಿತ್ತೆ ಎನ್ನ ಮೊಬೈಲ್ ನದಿದ್ದು ನಿಕಲ್ಡ ಪಾತಿರೊಂದಿಲ್ಲ ಸೊ ಬಲೆ ಏನೋಟು ನಿಕುಲ ಓಕೆ ಅಂತೂ 4 ಜನ ಎಲ್ಲ ಕಾರಡ್ಕುಲ್ದು ಪಿದಾಡಿಯ ತನಿಷ್ ಅಂತೂ ಇಡೆ ಬತ್ತಿ ಬೊಕ್ಕ ಎನ್ನ ಸಿಸ್ಟರ್ನು ಎದುರ್ಕುಲ್ಲರೆ ಬುಡೊಂದೇ ಇಜ್ಜೆ ಏನೇ ಅಲ್ಲಿನ ಪಿರಾವ್ ಪಾಡ್ದು ಆಯ್ನೆ ಎದುರ್ಕುಲ್ಲುನು ಓಕೆ ಎಂಕುಲೈತೆ ಫಸ್ಟ್ ಬಾಯ್ದಿನಿ ಲೈಫ್ ಸ್ಟೈಲ್ಗೆ ಪೊಯ್ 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 ಈ ಫುಲ್ ಗ್ಲಾಸ್ ತೂಲ ಒಂದು ಗ್ಲಾಸ್ ಇತ್ತು ಪೊಯ್ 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 we are in lifestyle ಓಕೆ ಲೈಫ್ ಸ್ಟೈಲ್ ಡಿಡೀ ನಾಡಿಯ ಎಂಕುಲು ಎಂಕೊಂಚೂರು ಡಿಫ್ರೆಂಟ್ ಬೋರ್ಡು ಒಂದು ಒಂಜಿ ಆಸೆ ಆತೆ ಸೊ ಅಂಚಾದ ಆಯ್ನಾತ್ ಬೇತೆ ಬೇತೆ ಕಡೆ ಪೋದು ಪೋನಾಗ ಪೂರ ಇಂಚನೆ ಪೋಪಾತೆ ಅಪಗ ಪೂರ ಬೇತೆ ಬೇತೆ ಕಡೆ ಪೋದು ಬೇತೆ ಬೇತೆ ಡಿಫ್ರೆಂಟ್ ಸ್ಟೈಲ್ಸ್ ಡ್ರೆಸ್ ತಿಕ್ಕಂಡ ದೇತೋನ್ಗ ಅಂದೊಂಜಿ ಆಸೆ ಆತೆ ಸೊ ಲೈಫ್ ಸ್ಟೈಲ್ ಎಂಕ್ ದಾಲ ಡಿಫ್ರೆಂಟ್ ಅಂತ ಫೀಲ್ ಆಯ್ಜಿ ಸೊ ಅಂಚಾದ ಅಲ್ಪನೆ ಬರೀ ಟಿತ್ತಿನ ಬೊಕ್ಕೊಂಜಿ ಶಾಪಿಗೆ ಬೈದ ಒಂದು ಸ್ಟೈಲ್ ಯೂನಿಯನ್ ನೋಡು ಒಂಚೂರು ಡಿಫ್ರೆಂಟ್ ಉಪ್ಪು ತೂಕ ಆಫರ್లో ఉండు తూకా అని పండలు సో వి కేమ్ హియర్ అండ్ ఎంకుల్ రడ్డు షాప్ పోయా ఒయ్కొయ్కి పోయా ఎంకుల్ తేవల్ బైదా వెస్ట్ సైడ్ బైదా షాపింగ్ గందు ఏక స్టైల్ యూనియన్ పోయా ఒక ಲೈಫ್ ಸ್ಟೈಲ್ ಹೋಯಾ ರಡ್ಡು ಕಡೆ ಮನೆಗೆ ಸೈಜ್ ತಿಕ್ಕೊಂದಿಚ್ಚಿ ಇದು ಕಿಡ್ ಸೆಕ್ಷನ್ ಹೋದ ಅಂಚದ ಅಲೆಜಿ ತಿಕ್ಕೊಂಡು ಎಂಕ್ ಇಷ್ಟ ಆಯ್ಜಿ ಸ್ಟ್ರೀಟ್ ಶಾಪಿಂಗ್ ಪೋಯಿ ಪಂಡ ಮೊಲ್ ರೆಡಿ ಇಜ್ಜಲು ಸೊ ಇತ್ತೆ ಎಂಕುಲ್ ವೆಸ್ಟ್ ಸೈಡ್ ಬೈದ ಲೆಟ್ಸ್ ಬೇಗ ಮುಲ್ದೆ ತಂದು ಮೊಲೆಗೆ ಒಂದು ಎಂಕ್ ಮೂಲು ಟ್ಯಾಕ್ಸ್ ಪಡೆದು ವೆಸ್ಟ್ ಸೈಡ್ ಇಸ್ ಸೋ ಬೇಗ್ ಎಂಕಲ್ನ ಕುಡ್ಲಡ್ಲ ವೆಸ್ಟ್ ಸೈಡ್ ಉಂಡು ಬಟ್ ಅಲ್ಪಗ್ಲ ಮುಲ್ಪಗ್ಲ ಕಂಪೇರ್ ಮಲ್ತುಂಡ ಮುಲ್ತ ವೆಸ್ಟ್ ಸೈಡ್ ಅಂತೆ ಜಾಸ್ತಿ ಕಲೆಕ್ಷನ್ಸ್ ಉಂಡು ನೆಕ್ಸ್ಟ್ ಎಲ್ಲಿಗೆ ದೂರ ಮಾರೈತೆ ಇಂಕ ಒಂಜಿ ವಿಷಯ ಗೊತ್ತಾಂಡು ಒಬ್ಬಡೆ ಮಲ್ಲೆ ದಿನ ತಿರ್ಗೊಂದುಲ್ಲೆ ದಾಯ ಪಂಡ ಮೊಲೆಗೆ ಅವ್ಲು ಶಾಪಿಂಗ್ ಇಂಟ್ರೆಸ್ಟ್ ಇಜ್ಜಿ ಮೊಲ್ಲ ಇಂಟ್ರೆಸ್ಟ್ ಯೂಟ್ಯೂಬ್ ವೀಡಿಯೋದು ಅವು ಐಕೆ ಪೋಂದು ನಾನು ಪೂರ ಕಡೆಲ್ಲ ಮೂಲ್ ಗೊಚ್ಚಿ ನೆಕ್ಸ್ಟ್ ಪೋಲ ಮ್ಯಾಕ್ಸ್ ತೂಕ ಬಲ ಒಕ್ಕಡೆ ಈತು ಒಂಚೂರು ದಾದ ಟಾಪ್ಗೆ ಹಾಕಲು 2,000 ಪಾಡ್ದು 3,000 ಪಾಡ್ದೆ ವೈ ಇಸ್ ಇಟ್ ನೆಸೆಸರಿ ಹೋಯ್ ಮ್ಯಾಕ್ಸ್ ಹೋಯ್ 2,000 ಲೆಟ್ಸ್ ಗೋ ಫಾರ್ ಮ್ಯಾಕ್ಸ್ ಅಂತೂ ಟೋಟಲಿ ರಿಜೆಕ್ಟೆಡ್ ಆವೆ ಎಂಕು ಓಲಾ ಇಷ್ಟ ಆಯ್ಜಿ ಪೂರ ಓಲ್ಡ್ ಸ್ಟೈಲ್ ಟಾಪ್ಸ್ ಪೂರ ಇತ್ತನು ಸೊ ಅಂಚ ಅದು ಮ್ಯಾಕ್ಸ್ ಕ್ಯಾನ್ಸಲ್ ಮಂತಿದ್ದು ಪಿದಾಯ್ ಬಂದಾಗ ಇನ್ನ ಫೇವ್ರೆಟ್ ಕುನಾಫದ ಶಾಪ್ ತಿಕ್ಕನು ಸೊ ಅಂಚ ಅದು ಮುಲ್ಪ ಒಂಜಿ ಬ್ರೇಕ್ ಕುನಾಫಾ ತಿನ್ನೊಂದಿಲ್ಲ ತುಲೆ ಒಂದು ಬೇ ಕುನಾಫಾ ಆ್ಯಂಡ್ ದಿಸ್ ಇಸ್ ಮೈ ಫೇವ್ರೆಟ್ ಸ್ವೀಟ್ ಆ್ಯಂಡ್ ಈತಿ ಮಾತ ಅನಾಗ ಅಲ್ಪ ಕೆಲವೊಂಜಿ ಶಾಪಿಗೆ ಪೋದು ಕುನಾಫಾ ಪೂರ ತಿಂದು ಟ್ರಾವೆಲ್ ಮಂತೊಂದು ಈ ಸ್ಪಾಟಿಗೆ ಬಂದಾಗ ಈದ್ ಕತ್ತಲೆ ಆಗ್ತಾನೆ ಮೇ ಬಿ ಐ ಗೆಸ್ ಟೈಮ್ ಒಂಜಿ 7:30 ಅಥವಾ 8 o'clock ದಾದನ ಆತನು ನಿಕುಲ್ ಮಿನಿ ಬ್ಯಾಂಗ್ಳೂರಿಯನ್ ಆದಿತ್ತಂದ್ರೆ ಡೆಫಿನೆಟ್ಲಿ ಈ ಜಾಗ ಓವೋ ನಿಕಲ್ ಗೆಸ್ ಮಲ್ತಿದುಪ್ಪರು ಗೆಸ್ ಮಲ್ತಿತ್ತಾಡ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ತುಕ ಕುಡ್ಲದ ಕಲೆ ಗೊತ್ತುಪ್ಪಂದು ಆ್ಯಂಡ್ ದಿಸ್ ಇಸ್ ಬ್ರಿಗೇಡ್ ರೋಡ್ ಫುಲ್ಲು ಬ್ರಿಗೇಡ್ ರೋಡ್ ಸ್ಪೆಷಲಿ ವೀಕೆಂಡ್ಸ್ ಬತ್ತನ ಫುಲ್ಲು ಜನ ಜಾತ್ರೆದಲ್ಲೇ ಒಪ್ಪೇರು ಮಸ್ತ್ ಜನ ಒಪ್ಪೇರು ಮೇ ಬಿ ವೀಕೆಂಡ್ ಅತ್ತೆ ಜನಕಲೆಗೆ ಒಂಜಿ ರಜಾ ಒಪ್ಪುಂಡು ಆ ರಜಕ್ಕೆ ಒಂಜಿ ಶಾಪಿಂಗ್ ಮಲ್ಪರೇನಾ ದಾದನ ದೆತ್ತೋನರೇನಾ ಅಥವಾ ಬ್ರಿಗೇಡ್ ರೋಡ್ ಜಾಸ್ತಿ ಪಬ್ಸ್ ಉಂಡು ಸೊ ಅಂಚಾದು ಪಬ್ಸಿಗೆ ಬರ್ಪೇರು ಆಕಲ್ಲ ವೀಕೆಂಡ್ ಒಂಜಿ ಎಂಜಾಯ್ ಮಲ್ಪರೆ ಫುಲ್ ವೀಕ್ ಡೇಸ್ ಮಸ್ತ್ ಸ್ಟ್ರೆಸ್ ಪುಣಕಲೆಗೆ ಆ ಸ್ಟ್ರೆಸ್ ರಿಲೀಫ್ ಮನ್ಪರಿಗೋಸ್ಕರ ವೀಕೆಂಡ್ಸ್ ಅಕುಲು ಪಬ್ಸ್ಗೆ ಅಂದು ಪೂರ ಬರ್ಪೇರು ಓಕೆ ವಿ ನೆವರ್ ಎಂಟರ್ಡ್ ನಮ್ಮ ಏಪಲ ಪೋತುಜ ಗೊತ್ತುಲ ಇಜ್ಜ ಅಟ್ಮಾಸ್ಫಿಯರು ಲೈಟ್ ಪೂರ ಎಂಚ ಒಪ್ಪುನಂದು ಹೊರದಾದನ ಕುಡ್ಲಡ್ ಒಂಜಿ ಸಲ ಒಯ್ಕ ಪೋದಿತ್ತೆ ಆತೆ ಫ್ಯಾಮಿಲಿ ದೊಟ್ಟುಗು ಆತೆ ಸೊ ಮುಲ್ಪ ಪೂರ ಇಂಚ ಪೋತುಜಿ ಬ್ರಿಗೇಡ್ ರೋಡ್ಗೆ ಆತದಲ್ಲ ಎಂಕುಲ್ ರೆಗ್ಯುಲರ್ ವಿಸಿಟರ್ಲ ಆತು ವೆರಿ ಒಕೇಶನಲಿ ಬರೋದಿತ್ತ ಇತ್ತೆ ಮಸ್ತ್ ವರ್ಷ ಆಯ್ಬೊಕ್ಕ ಬ್ರಿಗೇಡ್ ರೋಡ್ ಅಂತ ಒಂದು ಲ್ಯಾಂಡ್ಸ್ ಇದು ಲೈಟಿಂಗ್ ಬ್ರಿಗೇಡ್ ರೋಡ್ ಕೆಲವರ ಇಂಚ ಲೈಟ್ ಆನ್ ಆ್ಯಂಡ್ ಆಫ್ ಉಪ್ಪುನು ಮೇ ಬಿ
ಇನ್ನೂ ಅವು ಲೈಟ್ ಅಲ್ಪನೆ ಎಪ್ಪುನ್ ತೋಜೋಡು ಎರಡ್ನೆಲ್ಲ ಕಾಸ್ಕೊಂಡು ಅವ್ನು ಮನ್ಪೆರದು ಅದನ್ನು. ಸೊ ಇತ್ತೆ ನಿಕ್ಕಲ್ ಮಾತಿಲ್ಲ ಬ್ರಿಗೇಡ್ ರೋಡ್ ಟು ಲೆಟ್ಸ್ ನೈಸ್. ಪರವಾಗಿಲ್ಲ ಇಲ್ಲಿಂದ. ಎಂಕುಲು ಒಡೆ ಬೈದಿ ಅದೇ ನಾ ಕೊಡ್ಬೇಕು ನಿಂಗೆ ಅಲ್ಲ ನೀ 100 ಕೊಟ್ಟಿ ಬಾಲೆ ಗಿಡಕ್ಕೆ ಹಿಂಗ ಬಾಲೆ ಬ್ರಿಗೇಡ್ ರೋಡ್ ಎಂಚ ಉಂಡು ಬ್ರಿಗೇಡ್ ರೋಡ್ ಬ್ಯಾಂಗ್ಳೂರ್ದ ಬ್ರಿಗೇಡ್ ರೋಡು ಎಂಚ ಉಂಡು ಜಾತ್ರೆದ ಲೆಕ್ಕ ಇಜ್ಜ ಫುಲ್ಲು ಜನ ಆತೆ ತುಲೆಗೆ ದಾದೆ ಗೊತ್ತುಂಡೆ ಶಾಪಿಂಗ್ ಇದು ಬತ್ತ ಎಂಕಲ್ನ ಓಲ ಶಾಪಿಂಗ್ ಆಯ್ಜಿ ಅಂಚ ಬೆನ್ನ ಬರ್ಡೇ ಮಸ್ತ್ ಕೈ ತಲುಡುಂಡು. ಸೊ ಬೆನ್ ಶಾಪಿಂಗ್ ಮಂತೊಂದುಲ್ಲೇರು ಮುಲ್ಪಾಡ್ದು ಬೊಕ್ಕ ಆಂಡ ಟೈಮ್ ತಿಕ್ಕಿಂಡ ಯಾನು ಮುಲ್ಪ ಒಂಜಿ ತುಲೆ ಓ ಅಲ್ಪ ತಿತ್ತೊಂದು ಶಾಪ್ ತುಯೆ ಎಡ್ಡೆ ಡ್ರೆಸ್ ತೋಜೊಂದುಂಡು ಇಂಕ್ ಅಂಚ ಅಡೆ ಪೋಪೆ ನಾಡು ಅಲ್ಪ ದಾಲ ತಿಕ್ಕುನ ಡಿಫ್ರೆಂಟ್ ಆದ್ ಬೋರ್ಡಿಂಗ್ ಏಪಲ ನಾರ್ಮಲ್ ಆದೆತ್ತುನರ ಇಷ್ಟ ಇಚ್ಚಿ ಅಲ್ಪ ಪೊತ್ತು ಪೆತ್ತು ಎಂಚ ಉಂಡಂದು ಆ ಶಾಪುದು ಅಲ್ಪಲ ತಿಕ್ಕಿಜಿಂದ ಶಾಪಿಂಗ್ ಅಂದ್ ಅಲ್ಪಲ ತಿಕ್ಕಿಜಿಂದ ಬೊಕ್ಕ ಸೀದಾ ಎಂಕುಲು ಡಿನ್ನರ್ ಮಂತೆ ಎಂಕುಲಿಂದೆ ಕಾಂಡ್ ಬೈದ ಬೈದ ವನಸಾದು ಮಧ್ಯಾಹ್ನ ಬೈದ ವನಸಾದು ಪೂರ ಇಡೀ ಬ್ಯಾಂಗ್ಳೂರು ತೂಲೆ ಕಾಣುದು ಚೇತು ತಿರ್ಗಿ ಎಂಕಂತೂ ಮಸ್ತ್ ಖುಷಿ ಬ್ಯಾಂಗ್ಳೂರು ತಿರ್ಗರೆ. ಸೊ ಅಂಚ ಅಲ್ಪದ ಆ ಶಾಪಿಗೆ ಹೋಗ ಅಂದುಲ್ಲೆ ಟೈಮ್ ಇತ್ತಿಂಡ ಇಜಿನ ಸೀದಾ ಡಿನ್ನರ್ ಹೋಗ್ಬೋದು. ಡಿನ್ನರ್ ಓಲ್ ಅಂತ ಗೊತ್ತಿದ್ವಿ ವಿ ಶುಡ್ ಸಿ ಚಕ್ ಅದೇ ದಿಸ್ ಫೆಲೋ ಇಸ್ ವೆರಿ ಟಯರ್ಡ್. ಕಾರು 1 ಅವರ್ ಜೈದೆ ಇತ್ತೆ ಬಂದಾಗ ಬ್ರಿಗೇಡ್ ರೋಡ್ಗೆ ಅಕುಲ ಉಲ ಇಲ್ಲೇರು ಶಾಪಿಂಗ್ ಮಂಚೊಂದುಲ್ಲೇರು ಅನ್ನ ಬರ್ಡೇ ಇತ್ತಿನ ಕಾರಣ ಶಾಪಿಂಗ್ ಆವೊಂದುಂಡು ಐತ ನಡೂಟ್ ಯಾನ್ ಅಕಲೆನ್ ಡಿಸ್ಟ್ರಾಕ್ಟ್ ಮಲ್ಪುನ್ ಬರ್ಚೆ ಅಂದ್ರೆ ಅಕಲೆಗೆ ಟೈಮ್ ಕೊಡ್ತೆ ಹೋಗ್ತೆ ಅಲ್ಪ ಅಕಲ್ ನಾಯ್ ಕೊಡ್ಲೆ ಲೆಟ್ಸ್ ಸಿ ದಾದ ಉಂಡು ನಿಕಲೆಗ್ ತೊಚ್ಪಾಯಿನ ಶಾಪುದ ಉಲಾಯೇ ಪೋಯೆ ಅಲ್ಪ ಒಂಜಿ ಸ್ಕರ್ಟ್ಲ ಇಷ್ಟ ಆದಿತ್ತು ನೆಂಕ್. ಬಟ್ ಆ ಸ್ಕರ್ಟ್ದ ಮೆಟೀರಿಯಲ್ ಲಾಯೆ ಪನ್ಪುನ ರೇಟ್ಗ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಮಸ್ತ್ ಎಕ್ಸ್ಪೆನ್ಸಿವ್ ಅನ್ ಫೀಲ್ ಆಂಡ್. ಸೊ ಅಂಚಾದ ಆಯ್ನ ಶಾಪ್ ಬುಡ್ದು ಬೇತೆ ಕಡೆಲ ಪೋಯ ಅಲ್ಪ ಪೋನಾಗ ಟಾಪ್ಸ್ ಪೂರ ಶೋಕ್ ಇತ್ತು ಮೆಟೀರಿಯಲ್ ಎಡ್ಡೆ ಇತ್ತು. ಬಟ್ ಓವರ್ ಎಕ್ಸ್ಪೋಸಿಂಗ್ ಅಂತ ಪನೋಲಿ ಫ್ರಂಟ್ ಎಕ್ಸ್ಪೋಸ್ ಆಪುನು ಬ್ಯಾಕ್ ಎಕ್ಸ್ಪೋಸ್ ಆಪುನು ಅಂಚಿನ ಪೂರ ಏನು ಮಸ್ತ್ ಓವರ್ ಮಾಡ್ರನ್ ಆದುಂಡು ಟಾಪ್ಸ್ ಮಾಡ್ರನ್ ಡ್ರೆಸ್ಸಸ್ ಪಾಡ್ವೆ ಬಟ್ ಓವರ್ ಮಾಡ್ರನ್ ಆತು. ಸೊ ಅಂಚಾದ ಆದನ್ನೇ ಓಕೆ ಎನಿವೇಸ್ ಇನ್ನೇನ ಟೈಮೇ ಇಡ್ಡೆ ಇಜ್ಜಿ ತೋಜೋಡು ಎಂಕು ತಿಕ್ಕಂದು ಒಂದು ಎನ್ನೋದು ಮಸ್ತ್ ಲೇಟ್ಲ ಆದಿತ್ತನು. ಸೊ ಎಂಕುಲು ಇಡೇ ಬೈದ ಅಥೆಂಟಿಕ್ ಥೈ ಫುಡ್ ಟ್ರೈ ಮಲ್ಪುಗ ಅಂದ್ ಫಸ್ಟ್ ಟೈಮ್ ಎನ್ನ ಲೈಫ್ ಫುಡ್ ತಿನ್ನೋದಪ್ಪನು. ಸೊ ವಿ ಕೇಮ್ ಹಿಯರ್ ಫುಡ್ ಮಸ್ತ್ ಎಡ್ಡೆ ಇತ್ತನು. ಬಟ್ ನಮ್ಮ ಇಂಡಿಯನ್ಸ್ಗೆ ದಿನಾಲ ಒಂದು ಫುಡ್ ತಿನ್ನೋಲಿ ಅಪ್ಪಂಡ ನೋ ఏ పండగ అప్రూప గొర తినోలి అప్పండ ఎస్ అప్రూపಕ್ಕೆ ತಿನ್ನೋಲಿ ನಾಟ್ ಡೈಲಿ. ಓಕೆ ದಟ್ಸ್ ಆಲ್. ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮನ್ಸೊಂದುಲೆ ಪಿರ ತಿಕ್ಕುವೆ ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪುಸತ ಆಯ್ನ ವಿಡಿಯೋ. ಥ್ಯಾಂಕ್ ಯು ಸೋ ಮಚ್. ಲಾಟ್ಸ್ ಆಫ್ ಲವ್.